అవి ఏపగర వత్త నుంచి అవి బాగా ఉండతా నా ఐదాలకు పడతాయి. ಹಾಯ್ ಗಾಯ್ಸ್, ವೆಲ್ಕಮ್ ಬ್ಯಾಕ್ ಟು ಮೈ ಯೂಟ್ಯೂಬ್ ಚಾನಲ್. ಇತ್ತೆ ಇಲ್ಲಕ್ಕೆಲ್ ಮಾತ ಆದಿತ್ತೆ ರಾತ್ರಿ ಪೂಜೆ ಉಂಡಿಗೆ ಅಂಚ ಪೋಂದುಲ್ಲ ಮಾತ ಬಿದಾಡೊಂದಿಲ್ಲ ಎಂಕ್ಲಂಚ ಬೇಗ ಬಿದಾಡ್ದು ರೆಡಿ ಆತ ನಾನು ಹೋಗುದು ತುಕ ದಾದೆ ತಾರೆ ಬರ್ಚಿಲಿ ನಂಜ ಮದಿ ಮಾಲು ಬರ್ಪ ಜನಂಬಿ ಓಯ್ ರಾಜು ये तो बहुत तुम्हारे रेडी है मामा आप जरा हाय जा ओरडवा स्टिकर పోలా ఎక్కడోర బైద మిత్ అయితే పిర ನನ್ನ ಎಲ್ಲ ಪಿರೋರ ಸರಿ ಹಾಯ್ ಮನಸ್ಸು ನೊಂದುಲ್ಲ ದಾದಾ ಮಾತ ಉಂಟು ಇಂಚೆ ತುಲ ಇಂಚಂಡು ಮನಸ್ಸು నీకు పూరి ఇష్టత నేనేనా చపాతీయా గైస్ వనస్ మాత ಹಾಯ್ ಓಕೆ ತೆಲ್ಲಾಗ ಬತ್ತ ನಾನು ಜಪ್ಪೂರ್ ಮಸ್ತ್ ನಿದ್ರೆ ಬರೋನುಂಡು ಮಸ್ತ್ ಮಸ್ತ್ ನಿದ್ರೆ ಬರೋನುಂಡು ಅಂದ ಲಿಫ್ಟಿಗೆ ಬರೋ ಮುಲಾತನೆ ಅವನ್ ಗಡಿಬುಗ ಮರ್ಯಾದಿ ಗೊತ್ತಲ್ಲ ಉಂಪುನ ಬಿಟ್ಟವು ಕರೆಂಟ್ ತಿಂದತಾ ಕರೆಂಟ್ ತಿನ್ನಂಗ ಲಿಫ್ಟಿಗೆ పోండి ತೋಜುಜಿ ದಾಲ ಸ್ಪೆಷಲ್ ಉಂಡ ಅಲ್ಲಿ ತಿಂದು ಬತ್ತಾತ ಕದಾದ ಸ್ಪೆಷಲ್ ನೀರಿಜ್ಜ ಬಜ್ಜಿಲ ಊರ್ನ ಐಸ್ ತಿನ್ಕೊಂಡು ಐಸ್ ತಿನ್ನಲ್ಲ ಬಲ್ಲಿ ಅಬ್ಬಾ ನಮ್ಮ ಚಾಚಿಗ ಹಲೋ ಗೈಸ್, ಗುಡ್ ಮಾರ್ನಿಂಗ್. ಎಂಕ್ಲು ತೋಟಡೆ ಪೋಂದುಲ್ಲ ಎಂಕ್ಲು ಅಂಚಿ ಒಂಜಿಲ್ಲ ಬಾರೆ ಪೋಯಿನಿ ಆಂಟಿ ನಂಗೆ ದುಂಪು ಹೋತೇರು ಒಯ್ಟೆ ಪೋಡು ಎಂಗ್ಲು ಗೊತ್ತಾವಂದಿಚ್ಚಿತ್ತೆ ಪಾತೇರ್ನ ಕೆಂಡ ತುಲ ಪಾತೇರ್ನ ಕೆಂಡ ಆಂಟಿ ಇಜುನ ತೊಂಡೆ ಇಚ್ಚವನ ಕೇನು ಮಾರೆ ಓಲ್ಲ ತೋಜು ಜೇರಿ ಎಂಕ್ಲು ಒಯ್ಟೆ ಪೋಪು ನೆಟೆ ಫುಲ್ಲು ತೋಟನೇ ಉಂಟು. ಪ್ರಕೃತಿ ವೀಕ್ಷಣೆ ಅಲ್ಲ ಕೆಂಡ ಹಾ ಏ ಜಾವುಲೆ ಇಂಗ್ಲೇ ಬುಡ್ದೆ ಬೈದೀನಿ ಜೋಕಾಲಿ ಕಟ್ತೀರಿ ಗುಯಲು ನೆಟ್ಟೆ ಎತ್ತಿ ಅಲ್ಲೇ ಬೋಡು ಎಡ್ಡಾಂಡು ಒಯ್ಟೆ ಓಡ ನಂಗೆ ಗೊತ್ತಿಜಿ ತಾರ ಇದೆತ್ತು ಬಾರ್ದಿರ್ ಮೂಲು ಪಾಪಾ ಯಬ್ಬೋ ಹೆಂಗ್ ಪೋಡ್ಗೆ ಹಾಕು ವಾ ಎಂಚಿನ ಮಾತ ಸಾದಿ ಬರ್ಸ ಆತದ ಕೆಸರ್ ಆತ ಮುಲ್ಪ ಮಸ್ತ್ ಬರ್ಸ ಇದನ್ನು ಅಬ್ಬಾ ಎಂಗ್ಳಿಗೆ ಬರ್ತಾರೆ ಅಬ್ಬಜಿ ಹೊರ ಬೇರೆ ಗಾಪನ ಹಾಲೆ ತಾರೆ ಕಟ್ಟು ಉಂಟಲ್ಲ ತೋಟದಲ್ಲಿ ಇಂಚಿ ಪಾಂದೆ ಏತು ಸಮಯ ಅಂಡದಾನ ಆನಿ ಪೋತೀನಿ ಅಬ್ಬಾ ಈತು ದೂರ ಬರಡು ಇನ್ನು ಪರ ಇಲ್ಲ ಅಕ್ಕನ ಹಾ ಸೋಕುಂಡು ಎಡ್ಡೆ ಉಂಡು
ಅಲ್ಲೇ ಕೈಲಿ ಮಗರ್ದು ಹೆಂಗ್ ಸಾದಿ ಗೊತ್ತಿಚ್ಚಿ ಅವೇನಿಲ್ಲ ಬೈದೆ ಹ್ಯಾಂಡಲ್ ಆಗುತ್ತಾ ಒಂದಿಚ್ಚಿ ಮರತ್ ಹೋತ ಯೂಟ್ಯೂಬ್ ಸ್ಟಾರ್ಟ್ ಮಾಡ್ತಿದ್ದು ಕುಕ್ಕುಂಡ ಎಂಕ್ಲ ನೋಡು ಕುಕ್ಕೆ ಇಜ್ಜಿ ಉಂಡ ಕುಕ್ಕು ಅಲ್ಗೊಬ್ರ ಎಷ್ಟು ನೆಕ್ಕರು ಕಾಪ್ನಾಗ ಏ ನಾಯಿಂಡ ಅಲ್ಲೇ ಉಲ್ತುಲೆಗೆ ಕರೆಂಟ್ ನಾಯಿ ಬರ್ತಿ ಹೆಂಗ ತುಚ್ಚು ನಾನು ಪೋಡಿಗೆ ಪೆತ್ತ ಹೌದಾ ಈತು ದೂರದು ಪೆತ್ತ ಹಾ ಯಮೈಜಿ ಮುಲ್ಪನ ಆತೀನಿ ಮೊನಸ ಪೆತ್ತ ಬಾಜಿ ಬಿಡ ಕೊಯ್ಬಾರ್ದು ಮೂಜಿ ಬೇ ಏನ ಗೊತ್ತುಂಡ ನೆಟೆಲ್ಲ ಬಿಡ ಬರ್ತೋಡಲ್ಲ ಯಮನಾಗ నేనే పిజ్జి మరత్పోతును ఏర్లు ఎగ్జేరా నమ్మ బర్పని జోకులు లేరు జోకులు ఇస్తుండే హాయ్ ಇತ್ತೆ ಲಕ್ಕಿ ನಾತೇನ ಅಂದು ಲಕ್ಕಿ வீட்டுக்கு ಒಬ್ಬಂದಿಲ್ಲೇರು ಬಕ ಅಂದ ಅದೇ ನಾಯಿ ಅಲ್ಲ ನಾಯಿ ಕೂಕರು ಈಗ ದಾದಮ್ಮ ತೊಂಡ ಇನ್ ತೂಪ ಬೇರಿಗೆ ಗೊತ್ತಿಜ್ಜಿ ದಾದನ ಬಲೆಯ ಬಲೆ ಬಲೆ ಜೋಕ್ಲು లేరు ಹೆಂಗ್ ತೂಪಲ್ಲೇ ನಿಕ್ಲ ಅಲ್ಪ ತೋಟ ದಾದಮ್ಮ ತೊಂಡು ಒಂದು ಕುಕ್ಕುದಾಯಿ ಕುಕ್ಕಿಜ್ಜಿ ఒక స్పెషల్ పజీరుండిగే కుక్కిజ్జ ಉಲ್ಪಲ ಮಕ್ಕಳು ಇಟ್ಟೆಲೆ ತುಂಬೋ ಪೇರಿಯ ನಮ್ಮನೆ ಶೋಕುಂಡತ ಹೌದಿಲ್ಲಗೆ ಬಾನ ವಾವ್ ವ್ಯೂ ಗೋಂಕುಂಡಿಗೆ ರಬ್ಬರ್ ಬೇ ರಬ್ಬರ್ ಆಯ್ತಾ ಹೋಲು ರಬ್ಬರ್ ಆಯ್ತಾ ಕಾಯತಾ ಈ ಕುಕ್ಕು ನೀನು ವಾ ಮತ್ತೆ ಉಲ್ಲ ಮಾರೆ ಕುಕ್ಕುದ ಗುರ್ತ ತಿಕ್ಕುಜಿ ಈಗ ದೂರ ಏನಲ್ಲ ತುಂಬ ಉಪ್ಪು ಬೀಜುಂಡ ಗೋಂಕುಂಡ ಗೋಂಕು ತಿನ್ನೇರ ಪಚ್ಚೆ ಗೋಣಪೋ ಹೆಂಗ್ ಗೋಂಕು ತಿನ್ನೇರ ರಾಯ್ಟ್ ದಿಡೆ ಬರೋಡ ಐಟಿಜ್ಜ ಗೋಂಕುಂಡು ಬಂದ್ರೆ ತಂಬತ್ತೀರಿ ಗೋಂಕಿಜ್ಜಿ ಬರ್ಸ ಪೂರ ಬೂರ್ದು ನಾವು ಫುಲ್ಲು ಗುಡ್ಡೇನೆ ಅವಳು ತಲೆಪ್ಪೆಲ್ಲ ಬೇರೆ ಬೈಕ್ ಅಂತ ಗೊತ್ತೀರಿ ಬಿಜ್ಜನ ಒಂಜಿ ಗೋಂಕು ತಿಕ್ಕಂಡು ತಿಕ್ಕನ ಕಾಯ ಅಂದು ಅವು ಕಾಯಿ ಒಂತೆ ಅವು ಕೈಪೆ ಆಪುಂಡು ಅವು ಇತ್ತೆ ಹೂ ಮಾತ ಕಾಯಿ ಆಪುಂಡು ಯಾ ಒಂಜಿ ಕುಕ್ಕ ಆಪುಂಡು ಒಂಜಿ ಗೋಂಕು ಆಪುಂಡು ಮತ್ತೊಂಜಿನ ಆಪುಂಡು ಗಾಳಿ ಕುಂಟಲ್ ಬರ್ನೇಪ ಅವನಿಂದ ಕಪ್ಪಿನ ಕಾಯಿ ಎಂಕ್ಲಲ್ಪ ಕುಕ್ಕಿ ಹೆಚ್ಚು ನಾನು ಬಿರಾಬೋಡು ಜತ್ತೊಂದು ಬೇರೆ ಆಪುಂಡು ಬರ್ತೊಂದು ಬೇರೆ ಬಂಗ ಅಲ್ಪ ಮೂಜಿ ಬೆತ್ತೆತ್ತೇನೆ ಮೂಜ ಎದುರು ಉರ್ದೆಂಡ ಓ ಮೈ ಗಾಡ್ ಇಂಗ್ಳು ಮೂಜಿ ಬೆತ್ತನೆ ಸಾಂಕಾಯ ಬಂಗಪ್ಪ ಮೂಜಿ ಮುಲ್ಪ ರಡ್ಡು ಐನು
ಇಂದ ಪಾಟ್ ಈಗ ನೀರು ಬಾರ್ದು ಜಾರ್ ವರ್ಷ ಇದೆ ನೀರು ಬಾರ್ದು ಜರ ಅಂತ ನಾಯಿ ರಡ್ಡು ಅವು ಸೇರ್ಪಾವು ಜರ ಉಂಡು ಕಿನ್ನಿಂಡ ಇಂದ ಕೂತದೈ ವಾವ್ ತೌತಿದೈ ನೋಡ್ತಿದ್ದೆ ನನ್ನಂದ ಏ ಡೇಲಿಯಾ ಶೋಕುಂಡಿಯಾ ಮುಂಜಾತದೆ ಶೋಕುಂಡ್ ಏಯ್ ಕುಕ್ಕರು ನಾ ಏಯ್ ಕಿನ್ನಿದಿದ್ದನ ಏಯ್ ನಾ ಬಲ ನಾ ಕುದ್ದೆ ಕಾಡ್ದ ಬಲ ನಾ ಬಲ ಎನ್ನ ಗೊತ್ತೇ ಜನಿಕ್ ನಾ ಬಲ ನಾ ಮೊಬೈಲ್ ಇತ್ತು ಸಬ್ಸ್ಕ್ರೈಬ್ ಮಾಡಿ ನಾ ಬಲ ಬಾ ಬಾ ಬರ್ಪುಜಿ ಕೋರಿಲ್ಲ ಉಂಡು ಬೋ ಅವು ಸರಿ ಇಜ್ಜ ಮಿನಿ ಸರಿಂಡ ನಾನು ತಿಂಡದ ರಡ್ಡು ನಾಯಿ ನೋಡು ಐಕ ಅವ್ನು ಕಟ್ಟುನ ಈ ಜಾರನ್ ಪೋಲಿ ಜಾಗ್ರಿ ಇರ್ಬೇಕು ಶಾರ್ಟ್ ಕಟ್ಟಿಡೆ ಬೋಪರತ ದೇ ಚಿಕ್ಕದ ಮರ ಇಂದಲ್ಲಿ ಜಮ್ನೇರಳೆ ಐದು ಪೂ ಓದ್ತೀನೋ ಹತ್ರ ಪಾ ಶೋಕುಂಡಿಯ ಆಸೆ ಅಪ್ಪ ನಿಂಕ ಜಮ್ನೇರಳೆ ಸುನ ಎಲ್ಲ ಪೂ పోతున్నా ఆతే ఇందే మూలు ఇందే పాపం ఛే యాం ಬರ್ಪೆನ್ ಗೊತ್ತಿತ್ತು ಬೇಗ ಆತುಂಡ ಅಲ್ಪೊಂಡು ಜಮ್ನೇರಳೆ ಚಿಕ್ಕದದಾಯಿ ನಾಯಿಲ ಬತ್ತುಂಡು ಪಾ ಚಿಕ್ಕು ಅವು ಇತ್ತೆ ಬರ್ದು ಎಲೆಲ್ಲ ಬಾವಲಿ ತಿನ್ಪುಜಾ ನಿಖಲೆ ತಿನ್ಪುನಾ ಪೊಯ್ ಪೂರ ತೋಟನ ಅವಳು ತುಲಗೆ ಮಿತ್ತು ಬಜ್ಜೆ ಹೆಜ್ಜೆ ಪೋಪನಾಗಲೇ ಸಾಕಾವು ಓ ಐಕೆ ಅಂಕ ಬರ್ತೋಲಿ ಅಂದ ಇರ ಬರ್ತೋಡ ಯಬ್ಬು ಆತ್ಮ ಅಲ್ಲ ಮರ ಯಾನ್ ಎಲ್ಲಿಯ ಮರ ನೆನ್ನಿ ಅಜೀರ್ ವರ್ಷ ಬೈದುಂಡು ಬೇರೆ ಗೊತ್ತು ನಿಂಕ್ಲ ಗೊತ್ತಿಜ್ಜಿ ಜೆತ್ತಿ ಬಕ್ಕ ಗೊತ್ತಿಜ್ಜಿ ಅದು ತುಂಬ ಇದನ್ನ ಗೊತ್ತು ದಾದ ಸಾಕಾಣಿ ಬೂಡ್ದು ನೊಂಡು ಮಿತ್ತು ಪೋದು ಕೊಯ್ಯರ ಆಪುಜು ಅಲ್ಲ ನಾಯಿಲ್ಲ ಬತ್ತು ರಡ್ಡು ನೇರಳೆ ತಿನ್ನೊಂದು ಏತು ಟೈಮ್ ಬೂಡ್ದು ನಾ ತಿನ್ನಲ್ಲ ಅಲ್ಲ ಟೋಟಲ್ ಬುಡ್ದಿನತ ಎಲ್ಲ ಧೂಳಿಜ್ಜಿ ಕುಕ್ಕದ ಮರ ತರಲೆ ತುಂಬಿಕೊಂಡಿಲ್ಲ ಹಿಂಗೆ ಬಚ್ಚಿದ್ ಪೋಂಡು ಆತು ಬರ್ತದೆ ಪೂರ ಕೆಸರ್ ಕೆಸರ್ ಆತ ನೀವು ಕುಕ್ಕದ ಮರ ಇನಿ ತಿಕ್ಕುವ ನಿಕ್ರನಾ ಓ ಅರ್ಲೇರ ಅಂತಲ್ಪ ಇಂದು ಕುಕ್ಕದ ಮರ ಕೋರಿ ಕೋರ್ಪಾರೆ ರಡ್ಡು ಕಜಿ ಪುಗ್ಗು ಟೈಸನ್ ಇಂದು ಓಡಿಲೆ ತೊಂಬತ್ತೇರೆ ಇಂಗ್ಲಿ ಗೊತ್ತಾಗ ಕುಕ್ಕದ ಮರತ್ತಲ್ಲಿ ಅವನ ಆಯ್ದ ಪಿಲಿತ ಪಚ್ಚದಲ್ಲ ಕೊಂಡು ಏ ಇಂದುವಾ ಬುಕ್ಕೋಲು ಕುಕ್ಕುದ ಮರ
ಕುಕ್ಕಿಪ್ಪಡು ಮರ ಮಾತ್ರ పోయి పోయి కాటుకో క్లాప్ ఒకటార కుక్క అది తిన్నా తిన్నారు అలా డోంట్ ఉండుగే ఇడే ఉంట పోతుంది బూర్ది పూజ నువ్వు మురాని మురాని బూర్దిత్తిని ఇನಿ ఉండే జగತ್ತಿಚ್ಚಿ ಎಲ್ಲ ಪೇಜರು ಚಾಂಡ್ರಲ್ಲಿ ಮಂತಿರ್ತಾರಲ್ಲ ಎಂಗ್ಲೆ ಕುಕ್ಕಿಚ್ಚಿ ಮುರಾನಿದ ವಿಷಯ ಬಾತಿರಂದಿರ್ಲೇ ರಾಕ್ಲೆ ಇನಿ ಉಂಡ ಗೊತ್ತಿಚ್ಚಿ ದೊಡ್ಡಾಂಡಿ ಇಂಕ ಒಂಜಿ ತಿನ್ನಾರ ತಿಕ್ಕಂಡಲ್ಲ ಯಾವು ಹೈಟ್ ಬೂರ್ದಿಪ್ಪಂದ ఏ కొయ్యొర్చి అదోంటి తెరుపు నా తిద్దిచ్చారు మరి మగు నార్గా హజిర్డు ಉಪ್ಪು ಅರ್ದು ತಿನ್ನೋಡತ್ತೆ ನಮ್ಮೂರಂಜಿ ಹೆಚ್ಚಿಗೆ ನಮ್ಮೂರಂಜಿ இந்த புரியுந்த எட்டிச்சு இது ரெண்டு குக்கிக்கணும் ఇంక నీకే తిక్కను కాయ్ అవి కొయ్యిని కుక్కు డోంట్ ఈట్ మళ్ళీ ఇంకొంచెం ఎడ్డెత్తున్నాను తినదు పురింద మారినట్టు ఆశపురుగా ಬೇಗ ಎತ್ತು ನಾ ಸಾಧ್ಯ ಪೋಯಿ ಬೊಲ್ಲ ಆತನ ಕೆರೆ ತಲೆ ಕಾತನ ನೀರು ಇಂಕ್ಲಾಲ್ ಪೈತ್ ಮಾತ ಬರ್ಸ್ತಾನೆ ವೈಚ್ ಬೇಗ ಬಲೆ ಬೇಗ ಪೋಯಿ ಇಲ್ಲಾಡಿ ಕುಕ್ಕು ಮೂರೊಂದು ಲೇರು ಅದೇ ಎಂಕ್ಲೆ ಕುಕ್ಕೊಂಡು ದೋಸೆ ಬೊಚ್ಚಿ ಓಲಲ್ಲಿ ದೋಸೆ ತಿನ್ಪುನ ಚಟ್ನಿಯಾ ಚಟ್ನಿ ದೋಸೆ ಬಾಯ್ ಕೊರ್ಲಿ ಬರ್ತದೆ ಹೋಯ್ತಾ ಚಟ್ನಿ ತಾರ ಇಲ್ಲ ನಮ್ಮೂರದು ಬೋ ಒಲ್ಲ ಕೋರಿತದ ಪರ ಗಡಪಡೋಡು ಇದನ್ನು ಮುಂಚಿದ ಪೊಡಿ ಉಪ್ಪು ನಿನ್ನೆಲ್ಲ ಮೂರ್ಲೆವಾ ಕೋರಿಕನಲ್ಲ ಎಂಕ್ಲುಲ್ಲತ ಊರ್ದಲ್ಲ ಊರ್ದವ್ ಹಾ ಅಂದು ಎಟ್ಟುಂಡ ಪುಳಿ ಬೋ ಪುಳಿ ಚಟ್ಟು ತಿನ್ಪುಂಟು ಅದು ಕೋರಿ ತಿನ್ಬೇಕು ಇನ್ನೊಂದು ಪೇಪರ್ ತೊಗೊಂಡು ಪೋಪನ್ ಇಲ್ಲಿ ಕೋರಿ ಕನಪ ಜರನ್ ಗೊತ್ತಿಲ್ಲ ಈಗ ಪೋಪನ್ పోదాండు కొంచెం కొంచెం ఎక్కడ పిదారు దేరు పోయి పోయి పోపే పోపాను పోయి పోయి మళ్ళీ గౌలు కొయ్యక బాయ్ యశిక దారుణ పుదార్థ యశిక యశిక బాయ్ दादे नाई कोर परा कपल्स एड्डाप जिंक वर्पा बक्का तिक्ले मल्लिगे कोयन बोपा पोनाग पोंडी मल्लिगे अव तिर्तिल्ल अडिಗೆಯ ಆಂಟಿ ನಾಕ್ಲ ಅವರೇ ಬಾಕಿ ಇಂಕ್ಲೆ ಏಪ್ಪ ಬೈದ ಕಾಡು ಬೈದ
ಒಂಜಿ 7 ಗಂಟೆಗೆ ಬೈದೆಯ 1 ಗಂಟೆ ಆಯ್ದಾನ ಅಂದತ 1 ಇತ್ತೆ 12 ಗಂಟೆ ಆಯ್ತು ಆರ ಅವಳು ದೋಸೆ ಮಾತ್ರ ತಿಂದು ಬರ್ತೀನಿ ತಿಂತಿಚ್ಚದ ಕುಕ್ಕು ತಿನ್ನಿ ಅಲ್ಲ ಪೆತ್ತಾಗ ಪಾಜೀರ್ ಪಾಡೊಂದು లేదు ನೆರವೇರು ಮಾರ ಇತ್ತನ ಪೂರ ಪಾಜೀರ್ ಪಾಡ್ಯಾರಲ್ಲ ನಾವು ಹೋಗ್ತೇವೆ ಈ ಬಲ್ಲೆಡೆ ಪೋಡಿತ್ತೆ ಇಂದಾದೆಯ ಇಬಿ ನೀರತ್ತವು మధ్యలో కొండుతుందండి కలర్ చేంజ్ ఉండు పోయి పోయి ఇన్ని మళ్ళీ గెజ్జి ಅಲ್ಲ ಅವಳು ಅಯ್ಯೋ ತಾರೆ ಗೊತ್ತೇನೆ ಆಂಟಿ ತಾರೆ ನೀರು ಹಿಡಿದು ಬಾರೋಡ ರೇ ಸೂವರ್ ಮುನ್ಗೆ ತಾರೆ ಹೆಂಗೆ ಅವು ಪರಿಮಳ ಹೆಜ್ಜಿಂದ ಅವು ಇತ್ತ ಕೊರಿಯರತ್ತ ಅವೇ ಇರೇ ತೊಟ್ಟೆಡ್ ಕೊಡ್ತಿರತ್ತ ಅಲ್ಲ ಅವಳು ರಾಡ್ ಬೆತ್ತ ಕಟ್ಟದೇರು ಪದರಾಡ್ ಬೆತ್ತೊಂಡಿಗೆ ಆಂಟಿ ಕಟ್ಟುವಿರು ಯಮನ ಆಂಟಿ ಏ ಶಾರದಾ ಆಂಟಿ ಅಲ್ಪ ಅನ್ನೊಂದು ಇಪ್ಪೆ ಇರುತ್ತೆ ಓಡೆ ಪೋಯರು ಕೋರಿಗನ ಇರುತ್ತಾನೆ ಬೈದಾ ಬಾರ ಗೊತ್ತ ಒಂದು ಇದ್ದಾನೆ ಸಾದಿ ಅವು ಏಪಗರ ಬತ್ತ ನಿಂಚೆನೆ ಯಾಕೆ ಬಣ್ಣಗೊಂಡತ ನಾಯ್ದಕ್ಕೆ ಪಡಿಕೆ ದಾದಂಡಲ್ ದೀವೊಂದು ಬರಡು ಗುರ್ತುಗು ದಾದ ದೀವೊಂದು ಕುಟ್ಟಿ ಆಡೊಂದು ಜಿಂಡಲ ಆಂಡ್ ಕಣಿಕ್ ಬುರಿಯೇರು ಅಪ್ಪೆಂಚವರ್ ಪೇರು ತೋಡು ಪೋಂಡುಂಡೇರು ನಾಳೆ ತಿರ್ಗದ ಇಲ್ಲಾಗು ಭತ್ತ ಎಂಕ್ಲೇನು ಅಲ್ಪಲ್ಲ ಮುಲ್ಪಲ್ಲ ತೋಟಡ್ಲ ಎಲ್ಲಾಗ పోందుಲ್ಲ ఏజ తూరిపోయింది పాతేరినకేందో లేదు కోపాడిపోండు గుడ్డు పోయాను అదా ఇళ్ళ ఇంచ బొబ్బెగిండు అండా ನೀರು ಬೊಬ್ಬೆ ವಾಡ್ನು ನೀವು ಯಾರೊಟ್ಟಿಗೆ ಬಂದದ್ದ ದಾರಾಪುಚ್ಚಿ ಏನಲ್ಲ ಹುಡುಗ ಒಬ್ಬನಾ ಚೂಕುಲ್ತಿಲ್ಲಯ್ಯ ಹಾಗೆ ಏನೇ ಆಟ